ತುಳುನಾಡದ ಮಾತನಿಕ್ಲ ಎಣ್ಣ ಉಡಲ್ ದಿಂಜಿ ಸೊಲ್ಮೆಲು ನಿಖಲ್ ತೋಂದಲರು ಸುಮಾ ಲೈಫ್ ಸ್ಟೈಲ್ ಯಾನ್ ನಿಖಲ್ನ ಪ್ರೀತಿದ ಸುಮಲತಾ ಕರುಣಾಕರ್ ನಿಖಲ್ ನನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಆಚರ್ ಪಂಡ ಇತ್ತಿನ ಆಲೆ ಅಂಚನೆ ಕೈತಲ್ ತೋಜಿನಂಚಿತ್ತಿನ ಗಂಟದ ಚಿಹ್ನೆಲ್ಲ ಪ್ರೆಸ್ ಮಲ್ಪಲೆ ಅಪಗ ಯಾನ್ ಪಾಡುನಂಚಿನ ಪ್ರತಿ ಒಂಜಿ ವಿಡಿಯೋಲ ನಿಕ್ಲೆಗ್ ನೋಟಿಫಿಕೇಶನ್ ಮುಖಾಂತರ ನಿಕ್ಲೆನ್ ತಲುಪುಂಡು ನಿಕ್ಲೆಗೆಲ ಸುಲಭವಾತಿನ ವಿಡಿಯೋಸ್ ಲೇನ್ ಬರತು ಓಕೆ ನೀ ಯಾನ್ ಚಿಕನ್ ಚಿಲ್ಲಿ ಮಲ್ತೊಂದುಲ್ಲೆ ಮಸ್ತ್ ರುಚಿ ರುಚಿಯಾದ್ ಮಲ್ತೊಂದಂಚಿನ ಈ ಚಿಕನ್ ಚಿಲ್ಲಿ ಮಲ್ಪೆರ ಬೊಡಿತ್ತಿನಂಚಿನ ಸಾಮಗ್ರಿ ಅಂಚಿನ ನೆಂಚ ಮಲ್ತೊಲಿ ಪನ್ಪುನ ತೆರಿಯೊನ್ಗ ತೂವೊಂದುಲ್ಲೆರ್ ಫ್ರೆಂಡ್ಸ್. ಯಾನ್ ಮುಲ್ಪ ಬೋನ್ಲೆಸ್ ಚಿಕನ್ ದೆತೊಂದೆ ಓಕೆ. ಅಂಚನೆ ಮುಲ್ಪ ಯಾನ್ 3 ಚಮಚದಾದ್ ಮುಂಚಿದ ಪೊಡಿ, 2 ಚಮಚದಾದ್ ಪೆಪ್ಪರ್ ಪೊಡಿ, 5 ಚಮಚದಾದ್ ಕಾರ್ನ್ಫ್ಲೋರ್, 2 ಚಮಚದಾದ್ ಮೈದಾ, ಅಂಚನೆ ಮುಲ್ಪ ಯಾನ್ ಟೊಮೆಟೊ ಸಾಸ್ ದೆತೊಂದೆ, ಬೊಕ್ಕ ಸೋಯಾ ಸಾಸ್, ಅಂಚನೆ ಚಿಲ್ಲಿ ಸಾಸ್, ಒಂಜಿ 2 ಚಮಚದಾದ ವಿನೆಗರ್, ಅಂಚನೆ ಮೂಲಿಯಾನು ಒಂಜಿ ಮಲ್ಲ ಸೈಜ್ದ ನೀರುಳ್ಳಿನ ಕಟ್ ಮಲ್ದಿವಂದೆ, ಒಂಜಿ ಕ್ಯಾಪ್ಸಿಕಮ್ನ ಕಟ್ ಮಲ್ದಿವಂದೆ, 2 ಕಾಯಿ ಮುಚ್ಚಿನ ಎಲ್ಲಿ ಆದ್ ಕಟ್ ಮಲ್ದಿವಂದೆ, ಅಂಚನೆ ಒಂತೆ ಸ್ಪ್ರಿಂಗ್ ಆನಿಯನ್ ಕಟ್ ಮಲ್ದಿವಂದೆ, 1 ಚಮಚದಾದ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಒಂತೆ ಬೆಳ್ಳುಳ್ಳಿ, 1 ಚಮಚದಾದ ಮಂಜಲ್ದ ಪೊಡಿ, ಅಂಚನೆ ರುಚಿಗೆ ಬೊಡೆನಾದ ಉಪ್ಪು ಓಕೆ. ಇತ್ತೆ ಯಾನ್ ಸುರುಕಾದ ಮುಲ್ಪ ಯಾನ್ ಚಿಕನ್ ದೆತೊಂದೆ. ನೆಕ್ಕಿತ್ತೆ ಯಾನ್ 2 ಚಮಚದಾದ ಮುಂಚಿದ ಪೊಡಿ, ಅಂಚನೆ 1 ಚಮಚದಾದ ಪೆಪ್ಪರ್ದ ಪೊಡಿ, 1 ಚಮಚದಾದ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, 1 ಚಮಚದಾದ ಉಪ್ಪು, ಅಂಚನೆ ಒಂಜಿ 3 ಚಮಚದಾದ ಕಾರ್ನ್ಫ್ಲೋರ್, ಒಂಜಿ 2 ಚಮಚದಾದ ಮೈದಾ, ಒಂಜಿ 2 ಚಮಚದಾದ ವಿನೆಗರ್, ಅಂಚನೆ 1 ಚಮಚದಾದ ಸೋಯಾ ಸಾಸ್, ಒಂಚೂರು ಫುಡ್ ಕಲರ್, ಅಂಚನೆ 1 ಚಮಚದಾದ ಮಂಜಲ್ದ ಪೊಡಿ. ಈತೆನ್ ಪಾಡ್ದು ನೆನ್ನಿತ್ತೆ ನಮ್ಮ ಶೋಕಡೆ ಮಿಕ್ಸ್ ಮಲ್ತೊನ್ಗ. ಅಂಚನೆ ನೆಕ್ಕಿತ್ತೆ ನಮ್ಮ ಒಂಜಿ ಚೂರು ನೀರು ಪಾಡ್ದು ಒಂತೆ ನೀರು ಪಾಡೋಣ್ಗ, ನೆಕ್ ಒಂತೆ ನೀರು ಪಾಡ್ದು ತುಳಿ ಈ ನಮನೆ ನೆನ್ನ ಶೋಕಡೆ ಮಿಕ್ಸ್ ಮಲ್ತು ದಿವನ್ಗ. ಓಕೆ, ದೀತ ಮಿಕ್ಸ್ ಆಡತ್ತೆ. ನೆಕ್ಕಿತ್ತೆ ಒಂಜಿ ಮುಚ್ಚಲ ಮುಚ್ಚಿ ನೀರು ಒಂಜಿ 20 ನಿಮಿಷ ಮುಟ್ಟ ಇಂಚನೆ ಬುಡ್ಕ ಓಕೆ. ಅಂಚನೆ ಮುಲ್ಪ ಯಾನ್ ಒಂತೆ ಎಣ್ಣೆನ ಬೆಚ್ಚೇರ ದಿವಂದೆ, ಎಣ್ಣೆ ಬೆಚ್ಚ ಒಂದು ಉಪ್ಪಡು. ಅಂಚನೆ ಮುಲ್ಪ ನಮ್ಮ ಚಿಕನ್ ದಾದ ಮಿಕ್ಸ್ ಮಲ್ದಿವಂದ ಒಂಜಿ 20 ನಿಮಿಷ ಕರಿದಿಂಡು ಓಕೆ. ಮುಲ್ಪ ಎಣ್ಣೆಲ ಬೆಚ್ಚ ಒಂದು ಬೈದಿಂಡು. ಇತ್ತೆ ನಮ್ಮ ಒಂಜೊಂಜೇ ಪೀಸ್ನ ಎಣ್ಣೆಡ ಪಾಡ್ದು ಶೋಕಡೆ ಫ್ರೈ ಮಲ್ತೊನ್ಗ. ಓಕೆ, ತೂವೊಂದುಲ್ಲೆರ್ ಇಂತೆ ಶೋಕಡೆ ಫ್ರೈ ಆವೊಂದುಂಡು. ಅಂಚನೆ ಒಂಜಿ ಸೈಡ್ ಶೋಕಡೆ ಇಂದು ಫ್ರೈ ಆತಂಡು, ಕುಡೊಂಜಿ ಸೈಡ್ ಮಗ್ತ ಪಾಡ್ದು 2 ಸೈಡ್ಲ ಶೋಕಡೆ ಫ್ರೈ ಆಯರ ಬುಡ್ಕ ಓಕೆ. ತೂವೊಂದುಲ್ಲೆರ್ ಫ್ರೆಂಡ್ಸ್, ಇಂದಿತ್ತೆ ಶೋಕು ಫ್ರೈ ಆದ್ ರೆಡಿ ಆತಂಡು. ನೆನ್ನಿತ್ತೆತ್ತದ ನಮ್ಮ ಒಂಜಿ ಪ್ಲೇಟ್ ದಿವನ್ಗ ಓಕೆ. ಅಂಚನೆ ಇತ್ತೆ ಒರಿದ ನಂಚಿನ ಚಿಕನ್ ಪೀಸ್ ದಾದ ಉಂಡು ಅವೆನ್ ಮಾತೆಲ್ಲ ಇಂಚ ಪಾಡ್ದಿಯಾನ ಫ್ರೈ ಮಲ್ತೊನ್ವೆ. ಓಕೆ, ಇತ್ತೆ ನಮ್ಮ ಚಿಕನ್ ಫ್ರೈ ಮಲ್ತು ರೆಡಿ ಆದಿವಂದ. ಅಂಚನೆ ಮುಲ್ಪ ಯಾನ್ ಒಂಜಿ 4 ಚಮಚದಾದ ಎಣ್ಣೆ ಪಡೊಂದುಲ್ಲೆ. ಎಣ್ಣೆ ಚೂರು ಬೆಚ್ಚ ಒಟ್ಟುಗು ನೆಕ್ಕಿತ್ತೆ ಯಾನ್ ಒಂತೆ ಬೆಳ್ಳುಳ್ಳಿನ ಎಲ್ಲೆಲ್ಲಿ ಆದ ಕಟ್ ಮಲ್ತು ಪಾಡ್ದು ಚೂರು ಫ್ರೈ ಮಲ್ತೊನ್ವೆ ಓಕೆ. ಇತ್ತೆ ನೆಕ್ ಎಲ್ಲೆಲ್ಲಿ ಆದ ಕಟ್ ಮಲ್ದಿನಂಚಿನ ಕಾಯಿ ಮುಂಚಿನ ಪಾಡ್ದು ಚೂರು ಫ್ರೈ ಮಲ್ತೊನ್ವೆ ಓಕೆ. ಇತ್ತೆ ಕಟ್ ಮಲ್ದಿನಂಚಿನ ನೀರುಳ್ಳಿ ದಾದ ಉಂಡು ಅವೆ ನೆಕ್ ಪಾಡೊಂದು ಚೂರು ಫ್ರೈ ಮಲ್ತೊನ್ಗ. ಅಂಚನೆ ಇತ್ತೆ ನಮ್ಮ ಕ್ಯಾಪ್ಸಿಕಮ್ ನೆಕ್ ಪಾಡೊನ್ಗ. ಓಕೆ, ಇತ್ತೆ ಶೋಕಡೆ ಮಿಕ್ಸ್ ಆತನದೆ ಇದು ಚೂರು ಬೇಯ್ಯಾಡು ಆತನೇಟ ನಮ್ಮ ಮುಲ್ಪ ಒಂಜಿ 2 ಚಮಚದಾದ ಕಾರ್ನ್ಫ್ಲೋರ್ಗ್ ಒಂತೆ ನೀರ್ನ ಪಾಡ್ದು ನಿನ್ನಿತ್ತೆ ಶೋಕಡೆ ಮಿಕ್ಸ್ ಮಲ್ದಿವನ್ಗ. ಓಕೆ ಇತ್ತೆ ನಮ್ಮ ಕಾರ್ನ್ಫ್ಲೋರ್ನು ನೀರು ಬಾರ್ದಾದ ಮಿಕ್ಸ್ ಮಲ್ದಿ ಒಂದಿತ್ತ ಆ ಮಿಕ್ಸ್ಚರ್ನು ಇತ್ತೆ ನೆಕ್ ಪಾಡ್ದು ಶೋ ಕೂಡ ಮಿಕ್ಸ್ ಮಲ್ತೊನ್ಗ. ಓಕೆ ಇಂದಿತ್ತೆ ಶೋಕ್ ಮಿಕ್ಸ್ ಆತನ ಅಂಚನೆ ಡ್ರೈ ಒಂದು ಬೈದಂಡು ನೆಕ್ಕಿತ್ತು ನಮ್ಮ ಒಂತೆ ಟೊಮೆಟೊ ಸಾಸ್ನ ಪಾಡೊನ್ಗ. ಓಕೆ ಅಂಚನೆ ಒಂತೆ ಚಿಲ್ಲಿ ಸಾಸ್ ಪಾಡೊಂದಿಲ್ಲ ಒಂಜಿ ಚಮಚದಾದ ಸೋಯಾ ಸಾಸ್ ಪಾಡೊನ್ಗ ಅಂಚನೆ ಒಂದು ಚಮಚದಾದ ವಿನೆಗರ್ ಈ ತಿನ ಪಾಡ್ದು ನೆನ್ನಿತ್ತೆ ನಮ್ಮ ಶೋಕುಡೋರ ಮಿಕ್ಸ್ ಮಲ್ತೊನ್ಗ. ಓಕೆ ಇದು ಮಿಕ್ಸ್ ಆಂಡತೆ ನೆಕ್ಕಿತ್ತೆ ನಮ್ಮ ಒಂದು ಚಮಚದಾದ ಉಪ್ಪು ಒಂದು ಚಮಚದಾದ ಮುಂಚಿದ ಪೊಡಿ ಅಂಚನೆ ಒಂದು ಚಮಚದಾದ ಪೆಪ್ಪರ್ದ ಪೊಡಿನ ಪಾಡ್ದು ಕುಡೋರ ಶೋಕಡೆ ಮಿಕ್ಸ್ ಮಲ್ತೊನ್ಗ. ನಿಗ್ಲೆ ಖಾರ ಜಾಸ್ತಿ ಆಪುಂಡು ಪನ್ಪುನಾಗ್ಲು ಚೂರು ಕಮ್ಮಿ ಪಾಡೊನೊಲಿ. ಓಕೆ ಓಕೆ ಫ್ರೆಂಡ್ಸ್ ಇದ ಶೋಕ್ ಮಿಕ್ಸ್ ಆತನತೆ ನೆಕ್ಕಿತ್ತೆ ನಮ್ಮ ಫ್ರೈ ಮಲ್ತಿದ್ನಂಚಿನ ಚಿಕನ್ ದಾದ ಒಂದು ಅವೆನ್ ಪಾಡೊಂದು ಶೋ ಕಡೆ ಮಿಕ್ಸ್ ಮಲ್ತೊನ್ಗ. ಓಕೆ ತೊಂದುಲರೆ ಇಂದು ಮಿಕ್ಸ್ ಆತಂದು ಅಂಚನೆ ಇತ್ತೆ ನಮ್ಮ ಲಾಸ್ಟ್ ಆದ ನೆಕ್ ಕಟ್ ಮಲ್ದಿನಂಚಿನ ಸ್ಪ್ರಿಂಗ್ ಆನಿಯನ್ ದಾದ ಒಂದು ಅವೆನ್ ಪಾಡೊಂದು ಒರ ಶೋ ಕಡೆ ಮಿಕ್ಸ್ ಕೊರ್ಕ. ಓಕೆ ನಿತ ರೆಡಿ ಆತಂದು ಅಂಚನೆ ನಮ್ಮ ಗ್ಯಾಸ್ ಸ್ಟವ್ನು ಆಫ್ ಮಲ್ತೊನ್ಗ ನಿಗ್ಲಿಗಿತ್ತೆ ಯಾನನ್ನು ಸರ್ವ್ ಮಲ್ತು ತೋಜಾವೆ. ಓಕೆ ಫ್ರೆಂಡ್ಸ್ ತೊಂದುಲರೆ ಇತ್ತೆ ರುಚಿ ರುಚಿಯಾಯಿನಂಚಿನ ಸ್ಪೈಸಿ ಚಿಲ್ಲಿ ಚಿಕನ್ ರೆಡಿ ಆತಂದು ಮಸ್ತ್ ಮಸ್ತ್ ರುಚಿಯಾದಿಪ್ಪುನಂಚಿನ ಈ ಚಿಲ್ಲಿ ಚಿಕನ್ ರೆಸ್ಟೋರೆಂಟ್ ಸ್ಟೈಲ್ ಎಂಚ ನಮ್ಮ ಇಲ್ಲಡೆ ಮಲ್ತೊನೊಲಿ ಪನ್ಪುನ ನಿಗ್ಲಿ ತೆರಿಯುಂಡರತಿ ಮಸ್ತ್ ರುಚಿಯಾದಿಪ್ಪುನಂಚಿನ ಈ ಚಿಲ್ಲಿ ಚಿಕನ್ ನಿಕ್ಲ ಇಲ್ಲಡೆ ನಿಕ್ಲೆ ಟ್ರೈ ಮಲ್ತೂಲೆ ಅಂಚನೆ ಇನ್ನಿತ ಎನ್ನ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆತನ್ ಪಂದೇನು ಎನ್ನೆನ್ನುವೆ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಆಯರಂತೂ ಮರಪೋರ್ಚಿ ಅಂಚನೆ ಎಲ್ಲೆ ತಿಕ್ಕುವೆ ಯಾನು ಪೊಸತೊಂಜಿ ವಿಡಿಯೋ ದೊಟ್ಟುಗು ಅಡೆ ಮುಟ್ಟಾಗ ನಿಕ್ಲೆ ಕಾತೊಂದು ಪುಲೆ. Take care, bye bye.